ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/5/23 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಗುಲೆ ನಿಕುಲು ಅಂತ್ಯ ಮುಟ್ಟಲ ಈ ಮಧುರವಾಯಿನಂಚಿನ ಜ್ಞಾನನು ಕೇನೊಂದುಪ್ಪುಡು. ಓಡೆ ಮುಟ್ಟ ಜೀವನ ಮಲ್ಪುರೋ ಅಡೆಮುಟ್ಟ ವಿದ್ಯೆ ಓದೋಡು ಬೊಕ್ಕ ಯೋಗನು ಕಲ್ಪುಡು. ಪ್ರಶ್ನೆ: ಬಾಬನ ಜೊತೆಗೆ ನಿಕುಲು ಜೋಕುಲು ವಾ ಸೇವೆಗೆ ನಿಮಿತ್ತಾದುಲ್ಲರು? ಉತ್ತರ: ಎಂಚ ಬಾಬಾ ಇಡೀ ವಿಶ್ವಗೂ ಮುಕ್ತಿ ಕೊರ್ಪೆರೋ ಮಾತೆರೆಗ್ಲ ಆನಂದನು ಕೊರ್ಪೆರು. ಶಾಂತಿದ ಸ್ಥಾಪನೆಗಾದ ಅತನ ಶಾಂತಿದ ಸ್ಥಾಪಕನಾದ ಶಾಂತಿನ ಸ್ಥಾಪನೆ ಮಲ್ಪೆರೋ ಅಂಚನೆ ನಿಕುಲು ಜೋಕುಲ್ಲ ಸಹ ಬಾಬನ ಜೊತೆಗೆ ಈ ಸೇವೆಗೆ ನಿಮಿತ್ತಾದುಲ್ಲರು. ನಿಕುಲು ಮಾತೆರ್ಲ ಮುಕ್ತರಾದ ಮಲ್ಪುನಂಚಿನ ಸೈನಿಕಾದುಲ್ಲರು. ನಿಕುಲು ಮುರ್ಕಿನಂಚಿನ ಭಾರತದ ಧೋನಿನ ಮಿತ್ತು ದೆರ್ಪೊಡಾಪುನು. 25 ಜನ್ಮಗೋಸ್ಕರ ಮಾತೆರಲ ಸಂಪತ್ತಿವಂತರಾದ ಮಲ್ಪೊಡಾಪುನು. ಈ ರೀತಿಯೈನ ಸೇವೆನು ನಿಕುಲು ಜೋಕುಲು ವಿನಃ ಬೇತೆ ಏರ್ಲ ಮಲ್ಪೆರೆ ಸಾಧ್ಯಚ್ಚು. ಓಂ ಶಾಂತಿ. ಜೋಕುಲು ಅಪ್ಪ ಅಮ್ಮನು ಪ್ರತ್ಯಕ್ಷ ಮಲ್ಪೊಡು ಪಂದು ಜೋಕುಲಿಗೆ ತಿರಿದನು. ಬೊಕ್ಕ ಗಾಯನೊಲ್ಲ ಸಹ ಮಲ್ಪೊಡಾಪುನು. ಬಾಬಾ ಜೋಕುಲಿನ ರಚನೆ ಮಲ್ತಿಜಿ ಪಂದು ಬಾಬಾ ಬೆರು ನಿಕುಲ್ನ ಅಪ್ಪ ಅಮ್ಮ ಆದುಲ್ಲೆರು ಪಂದು ಎಂಚ ಕಲ್ಪದು ಕೊರ್ರೆ ಸಾಧ್ಯ. ಜೋಕುಲಿಂದೆನು ಕಲ್ತದು ಎಂಕಲ್ನ ಅಪ್ಪ ಇಂಚೊಳ್ಳೆರು ಪಂದು ಬಾಬನ ಶೋ ಮಲ್ಪೆರು. ಅವೇ ರೀತಿ ವಿದ್ಯಾರ್ಥಿ ಶಿಕ್ಷಕರನ್ನು ಪ್ರಸಿದ್ಧಿ ಮಲ್ಪೆರು ಪನ್ಪುನ ಗಾಯನ ಉಂಡು. ಶಿಕ್ಷಕರು ವಿದ್ಯಾರ್ಥಿಗೂ ಓದನಗನೆ ವಿದ್ಯಾರ್ಥಿಲು ಅಕಲ್ನ ಶೋ ಮಲ್ಪೇರು. ಇಂಚಿನ ಬ್ಯಾರಿಸ್ಟರ್ ಎಂಕ್ಲೆನು ಬ್ಯಾರಿಸ್ಟರ್ ಆದ ಮಲ್ತೇರು. ಓಡೆ ಮುಟ್ಟ ಬ್ಯಾರಿಸ್ಟರ್ ಆಪುಜಿರೋ ಅಡೆ ಮುಟ್ಟ ವಿದ್ಯಾರ್ಥಿ ಪ್ರತ್ಯಕ್ಷತೆ ಎಂಚ ಮಲ್ಪೆರೆ ಸಾಧ್ಯ. ಅಂಚನೆ ಗುರುಕುಲು ಅನುಯಾಯಿಗೆನ್ನು ಮಲ್ತೊನ್ನಗ ಅಕುಲು ಎಂಕ್ಲೆಗ್ ಇನ್ನು ಮಾತ ಗುರುಕುಲೆರ್ದು ತಿಕ್ಕುಂಡು ಬಂದು ಪನ್ಪೇರು. ಅಲ್ಪ ಅಪ್ಪ ಅತನ ಟೀಚರ್ ಗುರು ಬೇತೆ ಬೇತೆ ಆದುಪ್ಪೇರು. ಕೆಲವೆರು ತಮ್ಮ ಜೋಕುಲೆಗೂ ಓದವೆರು. ಈ ರೀತಿ ಉಪ್ಪೊಲಿ ಅಂಡ ಐಟ್ಲ ಮಸ್ತ್ ವಿಷಯಲು ಒಪ್ಪುಂಡು. ಒರಿಯೇ ಶಿಕ್ಷಕರು ಮಾತಾ ವಿಷಯನು ಓದುನಂಚ ಒಪ್ಪುಜೇರು. ಪ್ರತಿಯೊಂದು ವಿಷಯಗಳ ಬೇತೆ ಬೇತೆ ಶಿಕ್ಷಕರು ಒಪ್ಪುವೆರು. ಮೂಲಂತೂ ಒರಿಯೇ ಅಪ್ಪ ಟೀಚರ್ ಗುರು ಆದುಲ್ಲೆರು. ಓಡೆ ಮುಟ್ಟಗ್ಲ ಜೋಕ್ಲೆನು ತನ್ನ ಸ್ವಂತಾದ ಮಲ್ತೊನ್ನುಜೆರೋ ಅಡೆ ಮುಟ್ಟಗ್ಲ ವೆರು ಇಂಚಿನಾರ್ನ ಜೋಕುಲು ಬಂದು ಆಕಲ್ನ ಆಸ್ತಿಗೆ ಎಂಕುಲು ಹಕ್ಕುದಾರರೆಂದು ಪ್ರತ್ಯಕ್ಷ ಮಲ್ಪೆರೆ ಸಾಧ್ಯಚ್ಚು. ಸುರುಕು ಬಾಬಾ ಜೋಕ್ಲೆನು ತನ್ನ ಸ್ವಂತಾದ ಮಲ್ತೊನೆರು. ಎಂಕುಲು ಇರೆನು ಸ್ವಂತಾದ ಮಲ್ತೊಂದ ಬಂದು ಜೋಕುಲ್ಲ ಪನ್ಪೇರು. ಬಾಬನ ಪ್ರತ್ಯಕ್ಷತೆ ಎಂಚ ಮಲ್ಪೊಡು ಬಂದು ಜೋಕುಲಿಗೆ ತಿರಿದನು. ಎಂಕುಲು ವಾಸ್ತವಡು ಈಶ್ವರನ ಸಂತಾನರಾದುಲ್ಲ, ಈಶ್ವರನ ಸಂತಾನರಾದುಲ್ಲ ಪಂದು ಪ್ರತಿಯೊರ್ಲ ತಿರಿಯೊಂದೇರು. ಓ ಗಾಡ್ ಫಾದರ್ ಪಂದು ಪನ್ಪೇರು. ಬಾಬಾ ಐನೆರ್ದವರ ಅಪ್ಪೆಲ ನೆನಪುಗು ಬರ್ಪೇರು. ನಿಕುಲು ಮಾತಾಪಿತ ಅತಂಡ ಈರು ಮಾತಾಪಿತ ಎಂಕುಲು ಈರ್ನ ಬಾಲಕೆರು ಬಂದು ಪನ್ಪೇರು. ಬಾಬಾ ಬತ್ತದ ಜೋಕುಲಿಗೆ ಯಾನ ನಿಕಲ್ನ ಅಪ್ಪ ಅಮ್ಮ ಆದುಲ್ಲೆ ಬಂದು ತೆರಿಪದು ಕೊರ್ಪೇರು. ನಿಕುಲ್ಲ ಸಹ ಬೇರು ಬೇಹದ್ದದ ಅಪ್ಪ ಅಮ್ಮ ಆದುಲ್ಲೆರು ಬಂದು ತೆರಿಯೊಂದರು. ಅವೇ ಅಪ್ಪ ಕುಳಿದು ಓದೊಂದುಲ್ಲೆರು. ಸೃಷ್ಟಿ ಚಕ್ರದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ತೀರ್ಪದು ಕೊರ್ಪೇರು. ಬಾಬಾ ತೆರಿಪನಗ ಜೋಕುಲು ಬೇತಕಲಿಗೆ ಸೃಷ್ಟಿ ಚಕ್ರ ಎಂಚ ತಿರ್ಗುಂಡು ಬಂದು ತೆರಿಪವೇರು. ಪ್ರಪಂಚದ ಚರಿತ್ರೆ ಭೂಗೋಳ ಪುನರಾವರ್ತನೆ ಆಪುಂಡು ಪನ್ಪುನ ಗಾಯನಲ ಉಂಡು. ಅಂದ ಈ ಜ್ಞಾನ ನಿಕಲಿಗೆ ಈ ಸಮಯಡು ತಿಕ್ಕುದುಂಡು. ಏಪ ಪರತು ಪ್ರಪಂಚದ ವಿನಾಶ ಹೊಸ ಪ್ರಪಂಚದ ಸ್ಥಾಪನೆ ಆಪುಂಡು ಅಪಗ ಪ್ರಪಂಚದ ಚಕ್ರ ಪೂರ್ಣಾಂಡು. ಕಲಿಯುಗ ಅತ್ತಂದ ಪರತಯುಗ ಪೂರ್ಣಾದು ಹೊಸ ಯುಗ ಹೊಸ ಪ್ರಪಂಚ ಶುರುವಾಪುಂಡು. ಈ ಜ್ಞಾನ ಶಿಕ್ಷಕ ನಿಕುಲು ವಿದ್ಯಾರ್ಥಿಗಳಿಗೆ ತೆರಿಪಂದುಲ್ಲರು. ವಿದ್ಯಾರ್ಥಿಲು ಐದು ಬೊಕ್ಕ ಬೇತಕ್ಲಿಗೆ ತೆರಿಪವೇರು. ಈ ಟೀಚರು ಬಾಬಾ ಆದುಲ್ಲೆರು. ಶ್ರೇಷ್ಠ ಬಾಬಾ ಕುಳಿದು ತೆರಿಪದು ಕೊರ್ಪೆರು. ಹೊಸ ಪ್ರಪಂಚ ಹೊಸ ಯುಗ ಉಪ್ಪುನಗ ಭಾರತಡು ದೇವಿ ದೇವತೆಲ್ನ ರಾಜ್ಯ ಇತ್ತನು. ರಡ್ಡು ಯುಗಕ್ಕುಲು ಒಂಜೇ ಸರ್ವಶಕ್ತಿವಂತನ ಭಗವಂತನ ರಾಜ್ಯ ಇತ್ತನು. ಆರು ವಿಶ್ವದ ಮಾಲೀಕಾದಿತ್ಯರು ಏರು
భారతవాసి ఆది సనాతన దేవి దేవత ధర్మ ದೇವತೆಲು ಭಲೆ ಸನಾತನ ದೇವಿ ದೇವತೆಯರು ಭಲೆ ಭಾರತ ಖಂಡದ ಮಾಲಿಕಾದಿತ್ಯರು ಅಂಡ ಬೇಹದ್ದದ ವಿಶ್ವದ ಮಾಲಿಕಾದಿತ್ಯರು ಒವ್ವೆ ವಿಭಜನೆಜ್ಜಂಡು ಸಾಗರ ಆಕಾಶ ವಾಯು ಪ್ರಕೃತಿ ಮಾತೆಕುಲ ಭಾರತ ಒಂಜೇ ಮಾಲಿಕಾದಿತ್ಯರು ವಿಶ್ವದ ರಚಯಿತನ ಜಯಂತಿ ಅತ್ತನ ಜನ್ಮಲ ಸಹ ಮುಲ್ಪನೆ ಆಪುಂಡು ಬಾಬಾ ಯಾನು ಪುನರ್ಜನ್ಮಡು ಬರ್ಪುಜಿ ಬಂದು ಪನ್ಪೇರು ಆತ್ಮಲ ಯಾನು ಬತ್ತದು ಶರೀರನು ಬುರ್ದು ನನಂಜಿ ಶರೀರ ಪಡೆಪೆ ಅಂಚನೆ ಪಾಪಾತ್ಮ ಇರ್ದು ಪುಣ್ಯಾತ್ಮ ಆವೊಂದುಲ್ಲೆ ಬಂದು ಪನ್ಪೇರು ಬಾಬಾ ಪುರುಷರು ಪುನರ್ಜನ್ಮನು ಪಡೆಪೇರು ಬಂದು ನಿಕುಲು ತೆರಿಯೊಂದರು ಬಂದು ಪನ್ಪೇರು ಗರಿಷ್ಠ ಬಂಡ 84 ಜನ್ಮರು ಈ ಜ್ಞಾನನು ಪ್ರಪಂಚದಕುಲು ತೆರೆದಿಜೇರು ಬಾಬಾಗ ಜ್ಞಾನ ಸಾಗರ ಆನಂದ ಸಾಗರ ಬಂದು ಪನ್ಪೇರು ಇಡೀ ವಿಶ್ವಗೂ ಆನಂದನು ಕೊರ್ಪೇರು ಮಾದರೆಗಳ ಮುಕ್ತಿ ಕೊರ್ಪೇರು ಜೋಕ್ಲಿಗೆ ಮುಕ್ತಿ ಕೊರ್ಪೆ ಬಂದು ಬಾಬನೇ ತೆರಿಪೇರು ಯಾನು ಮಾರ್ಗದರ್ಶಕಲ ಆದುಲ್ಲೆ ಶಾಂತಿದ ಸ್ಥಾಪಕಲ ಆದುಲ್ಲೆ ಶಾಂತಿದ ಸ್ಥಾಪನೆಯನ್ನು ಮಲ್ತೊಂದುಲ್ಲೆ ಸಾಮ್ರಾಜ್ಯನು ಸ್ಥಾಪನೆ ಮಲ್ಪೆ ಈ ಸಮಯಡು ಭಾರತ ಅಪವಿತ್ರವಾದುಂಡು ಬಂದು ನಿಕುಲು ಜೋಕ್ಲಿಗೆ ತೆರೆದುಂಡು ಇಂದು ಬೇಹದ್ದದ ಬಾಬಾ ಜನ್ಮ ಅಂಡ ಮನುಷ್ಯರು ಇಂದೇನು ತೆರೆಯೊಂದಿಜೇರು ಸೋಮನಾಥ ಮಂದಿರಲ ಮುಲ್ಪನೆ ಒಪ್ಪೊನಿ ಅಲ್ಪಲ ಸಹ ಇಂದುವೆ ಶಿವಲಿಂಗನು ದೀತೇರು ಪರಮಾತ್ಮಗೂ ಒವ್ವೇ ಮಲ್ಲ ರೂಪೆಜ್ಜಿ ಬಂದು ನಿಕುಲು ಜೋಕುಲಿಗೂ ತೆರಿಪದು ಕೊರಡಾಪನು 6 ನಕ್ಷತ್ರದ ಸಮಾನವಾದುಲ್ಲಿರು ಎಡ್ಡ ವಿಷಯ ಗುರುವಿನ ಅನುಯಾಯನಗ ಗುರುಕುಲು ಅಕಲಿಗೂ ಶಾಸ್ತ್ರ ಇಂಚಿನೇನು ತೆರಿಪೇರು 5 ಬೊಕ್ಕ ಬೇತೆ ಅಕಲಿಗಳ ಸಹ ತೆರಿಪದು ಕೊರಡಾಪನು ಗುರುಕುಲು ಎಂಕ್ಲಿಗೂ ಶಾಸ್ತ್ರ ಇಂಚಿನೇನು ಕಲ್ಪದಿರು ಪಂಡು ಪನ್ಪೇರು ಬನಾರಸ್ಗೆ ಪೋದು ಶಾಸ್ತ್ರ ಇಂಚಿನೇನು ಕಲ್ಪವಿರು ವಿದ್ವಾನ್ ಮಂಡಲಿ ಹಿಡಿದು ಬಿರುದುನೇನು ದೆತ್ತೊಂದು ಬರ್ಪೇರು ಎಂಚ ಸರಸ್ವತಿ ಇಂಚಿನಕುಲು ಇತ್ಯ ಸರಸ್ವತಿ ಪನ್ಪನ ಪುದರು ಮಮ್ಮನ ಆದುಂಡು ದೇಪಂಡ 6 ಬೇಹದ್ದದ ಜ್ಞಾನನು ತೆರಿಪವೇರು 6 ಹದ್ದದ ಭಕ್ತಿ ಮಾರ್ಗದ ಶಾಸ್ತ್ರನು ಕಲ್ಪವೇರು ಎಂಕಲ ಸುಪ್ರೀಂ ಗುರು ಬೇರೆ ಆದುಲ್ಲಿರು ಬಂದು ನಿಕುಲು ಜೋಗ್ಲಿ ಗೊತ್ತುಂಡು ಶ್ರೇಷ್ಠ ಬಾಬಾ ಆದುಲ್ಲಿರು ಸರ್ವ ಶಕ್ತಿವಂತ ಬಾಬಾ ಬೋಡತ್ತೆ ದೇಪಂಡ ಮಾಯಿಲ ಸಹ ಕಡಿಮೆದಲ ಇಜ್ಜಿ ಅಕುಲ್ಲ ಸಹ ಸರ್ವಶಕ್ತಿ ಆರ್ಲ ಸಹ ಸರ್ವಶಕ್ತಿವಂತ ಆದುಲ್ಲಿರು ಮಾಯೆ ಸರ್ವೆರಡ್ಲ ವ್ಯಾಪಕ ಆದುಂಡು ಅಂಡ ಬಾಬಾ ಸರ್ವೆರಡ್ಲ ವ್ಯಾಪಕವಾದ ಇಜ್ಜಿರು 6 ಪುನರ್ಜನ್ಮ ರಹಿತ ಆದುಲ್ಲಿರು ಪರಮಪಿತ ಪರಮಾತ್ಮ ಪುನರ್ಜನ್ಮವನ್ನು ದೆತೊನುಜಿ ಮನುಷ್ಯರು ದೆತೊನಿರು ಆರ್ಲ ಸಹ ಪರಮಾತ್ಮನು ಅಕುಲ್ಲ ಸಹ ಪರಮಾತ್ಮನು ಸರ್ವವ್ಯಾಪಿ ಬಂದು ಪನ್ಪುನಿ ಏತೊಂಜಿ ನಿಂದನೆ ಆದುಂಡು ಏಪ ಈ ರೀತಿ ನಿಂದನೆ ಮಲ್ಪೇರು ಬೊಕ್ಕ ಮನುಷ್ಯರು ಪತಿತಾದುಪ್ಪೇರೋ ಅಪಗ ಕುಡ ಯಾನು ಬರ್ಪೆ ಬೇಹದ್ದದ ಬಾಬಾ ಶಿಕ್ಷಕ ಆದುಲ್ಲಿರು ಸದ್ಗುರುಲ ಆದುಲ್ಲಿರು ಪನ್ಪುನ ಒವ್ವೇ ಶಾಸ್ತ್ರೋಡು ಇಜ್ಜಿ ಮಾತಿರನ್ಲ ಪತಿತೆರದು ಭಾವನ ಮಲ್ಪುನಾರಾದುಲ್ಲೆ ಇಂದು ಮಾತಲ ಭಕ್ತಿ ಮಾರ್ಗದ ವೇದ ಶಾಸ್ತ್ರ ಆದುಂಡು ಬಂದು ಬಾಬಾ ಪನ್ಪೇರು ಭಕ್ತಿ ಮಾರ್ಗ ಅರ್ಧಕಲ್ಪ ನಡಪುಂಡು ಅನ್ನ ಜ್ಞಾನ ಮಾರ್ಗ ಅರ್ಧಕಲ್ಪ ನಡಪುಜಿ ಜ್ಞಾನನು ಬಾಬನೆ ಬತ್ತದು ಒಂಜೇ ಸಮಯಡು ತೆರಿಪವೇರು ಒಂಜೇ ಸರಿ ಜ್ಞಾನನು ಪ್ರಾಪ್ತಿ ಮಲ್ತನು ನೇರ್ದವರ ನಿಖಲಿಗೆ 21 ಜನ್ಮಗೂ ಪ್ರಾರಬ್ಧಲ ತಿಕ್ಕೊಂಡು ಈ ನಾಲೆಜ್ ಅತ್ತನ ಜ್ಞಾನ ಅರ್ಧಕಲ್ಪ ನಡಪುಂಡು ಬಂದ ಅತ್ತು ಈ ಮಾತಾ ಜ್ಞಾನಲ ಪ್ರಾಯಲೋಪ ಆದುಪ್ಪುಂಡು ಬಂದು ತೆರಿಪವೇರು ಅವುಲಂತೂ ಮಾತೆಲ್ಲ ಸದ್ಗತಿಡು ಉಪ್ಪುನಂಚಿನಕುಲು ಅಕ್ಲೆಗೂ ಜ್ಞಾನದ ಅವಶ್ಯಕತೆ ಇಜ್ಜಿ ಈ ಸಮಯಡು ಜ್ಞಾನ ಸಾಗರ ಬಾಬನೆ ಬತ್ತದು ಜೋಕುಲಿಗೆ ಏತೊಂಜಿ ಜ್ಞಾನವನ್ನು ತೆರಿಪವೇರು ಜೋಕುಲು ಓಡೆ ಮುಟ್ಟ ಬದುಕುದುಪ್ಪಿರೋ ಅಡೆ ಮುಟ್ಟಗಲ ಜ್ಞಾನನು ಕೇನುಡು ಇನ್ನು ಮಸ್ತ್ ಮಧುರ ಜ್ಞಾನವಾದುಂಡು ಯೋಗನ್ಲ ಸಹ ಅಂತಿಮ ಮುಟ್ಟ ಕಲ್ಪೊಡು ದೇಪಂಡ ಜನ್ಮ ಜನ್ಮಾಂತರದ ಪಾಪದ ಪುದೆ ತರತಮಿತ್ತು ಮಸ್ತ್ ಉಂಡು ಈ ಒಂಜಿ ಜನ್ಮದ ಪಾತಿರತ್ತು ಜನ್ಮ ಜನ್ಮಾಂತರದು ಆತ್ಮದ ಮಿತ್ತು ಮಸ್ತ್ ಕೊಳಕು ಜಿಂಜಿದುಂಡು ಆಯ್ನೆರ್ದವರ ಘೋರ ಅಂಧಕಾರಡು ಬೈದೇರು ಆತ್ಮಡು ಪುನರ್ಜನ್ಮದ ಕೊಳಕು ಜಿಂಜೊಂದು ತುಕ್ಕು ಪಡ್ತೊಂದು ಏತೊಂಜಿ ಪತಿತ ತಮೋ ಪ್ರಧಾನ ಆದುಂಡು ಆತ್ಮಲ ಪತಿತಾಪನ ಕಾರಣ ಶರೀರಲ ಸಹ ಪತಿತವಾದುಂಡು ಪೂರ್ತಿ ಜಡೀಭೂತ ಸ್ಥಿತಿನ ಪಡೆಯೊಂದುಂಡು ಮುಖ್ಯವಾದ ಭಾರತವಾಸಿಲು ಐಟು ಮಾತಾ ಧರ್ಮಲು ನಂಬರ್ ವಾರು ಜಡೀಭೂತ ಅವಸ್ಥೆಯನ್ನು ಪಡೆದುಂಡು ಆಯ್ನೆರ್ದವರ ಜೋಕುಲು ಮಾತ ಅಪ್ಪ ಬೊಕ್ಕ ಅಮ್ಮನು ಪ್ರತ್ಯಕ್ಷ ಮಲ್ಪೊಡು ತ್ವಮೇವ ಮಾತಶ್ಚ ಪಿತಾ ಬಂದು ಪನ್ಪೇರು ಆಯ್ನೆರ್ದವರ ಬಾಬನ ಜೊತೆ ಅಮ್ಮಲ ಸಹ ಬೋಡಾಪುಂಡು
ಆದಿದೇವ ಬ್ರಹ್ಮ ಆದಿದೇವಿ ಸರಸ್ವತಿ ಬಂದು ಮನುಷ್ಯರು ತಿರುವುನಿರು ಆಂಡ ಇಂದು ಶಾಸ್ತ್ರವಿಕವಾದ ತಪ್ಪಾದುಂಡು ಪಂಡ ವಾಸ್ತವಿಕವಾದ ತಪ್ಪಾದುಂಡು. ನಿರಾಕಾರ ಭಗವಂತ ಅಪ್ಪ ಆದುಲ್ಲಿರು ಐನದವರ ಅಪ್ಪೆಲ ಅವಶ್ಯವಾದ ಉಪ್ಪಿರು ಅಂಡ ಪ್ರಪಂಚದಕುಲು ಆದಿದೇವಿ ಬಂದು ಜಗದಂಬಗ ಪನ್ಪೆರು. ವಾಸ್ತವಡು ಇದು ಮಸ್ತ್ ಮುಖ್ಯವಾದ ಪಾತೆರಾದಂಡು. ನಿರಾಕಾರ ಶಿವಬಾಬಾ ಈ ಬ್ರಹ್ಮನ ಮೂಲಕ ನಿಕುಲು ಎಂಕ್ ಜೋಕ್ಲಾದುಲ್ಲರು ಬಂದು ಪನ್ಪೆರು. ಈ ಬ್ರಹ್ಮ ಎಂಕ್ ಅಪ್ಪ ಅಮ್ಮ ಆದುಲ್ಲಿರು, ಪ್ರಜಾಪಿತ ಬ್ರಹ್ಮಲ ಆದುಲ್ಲಿರು, ಅಮ್ಮಲ ಆದುಲ್ಲಿರು, ಆರು ಆತ್ಮೀಯ ಅಪ್ಪ ಆದುಲ್ಲಿರು. ಐದು ಬಕ್ಕ ಸ್ಥೂಲೊಡು ಮೊಮ್ಮಗ ಬ್ರಹ್ಮನ ಮಗಲು ಸರಸ್ವತಿ ಬಂದು ಲೆಪ್ಪೆರು. ಜಗದಂಬರ್ನಲ ಏತು ಮಲ್ಲ ಮೇಳ ಆದುಪ್ಪುಂಡು ಆಂಡ ಜಗತ್ಪಿತ ಬ್ರಹ್ಮನ ಆತೊಂಜಿ ಮಲ್ಲ ಮೇಳ ಆದುಪ್ಪುಜಿ. ಜಗದಂಬನಲ ಮಸ್ತ್ ಮಹಿಮೆಂಡು ದಯಪಂಡ ಮಾತೆಯರ್ನ ಪ್ರಭಾವ ಹೆಚ್ಚಾಪುಂಡು. ಸ್ತ್ರೀನ ಪತಿ ಗುರು ಈಶ್ವರಾದುಲ್ಲಿರು ಬಂದು ಅಕುಲು ಪನ್ಪೆರು. ಆಂಡ ಆ ರೀತಿ ಅಂತೂ ಅತ್ತು ನಿಕುಲು ಮಾತೆಯರ್ನ ಪದವಿ ಮಸ್ತ್ ಶ್ರೇಷ್ಠ ಆದು ಮಲ್ಪೆ ಪಂಡು ಬಾಬಾ ಪನ್ಪೆರು. ಸರ್ಕಾರದ ಕುಲ್ಲ ಸಹ ಮಾತೆಯರೇನು ದುಂಬು ದೀಪೆರು. ಅಕುಲು ಮಾತೆರ್ಲ ಹಿಂಸಕ ಆದುಲ್ಲೆರು ಬೊಕ್ಕ ನಿಕುಲು ಅಹಿಂಸಕ ಗುಪ್ತವೈನ ಶಕ್ತಿ ಸೇನೆ ಆದುಲ್ಲರು. ಅಕುಲು ವಿನಾಶಕಾಲ ವಿಪರೀತ ಬುದ್ಧಿತ್ತಿನಕುಲು ಆದುಲ್ಲೆರು ಎಂದು ಸಹ ನಾಟಕ ಮಲ್ತದಿತ್ತಂದು. ಈ ನಾಟಕನು ಬುದ್ಧಿಡು ಮಸ್ತ್ ಎಡ್ಡೆಡು ದಿಯೋಡಾಪುಂಡು. ಬೇಹದ್ದದ ನಾಟಕ ಪುನರಾವರ್ತನೆ ಆಪುಂಡು. ಜೋಕುಲಿಗೆ ವಾ ರೀತಿ ಕಲ್ಪವೆಯೋ ಅವೇ ರೀತಿ ಕಲ್ಪದ ಬೊಕ್ಕಲ ಕಲ್ಪವೇ. ಮಾತೆಲ್ಲ ನಾಟಕದ ಬಂಧನೋಡು ಬಂಧಿತಾದುಲ್ಲೆರು ಯಾಲ್ಲ ಸಹ ನಾಟಕಡು ಬಂಧಿತಾದುಲ್ಲೆ ಬಂದು ಬಾಬಾ ಸ್ವಯಂ ಪನ್ಪೆರು. ದುಕ್ಕಲ ಭಾರತವಾಸಿಲಿಗೆ ಮಸ್ತ್ ಬರ್ಪುಂಡು. ಪದೇ ಪದೇ ಅವತಾರನು ದೆತೊಂದು ಬುಡ್ಪವಜಿರು ಯಾನು ಒಂಜೇ ಸರಿ ಬರ್ಪೆ ಬತ್ತದು ಇಡೀ ವಿಶ್ವಗೂ ಮಾಲಿಕ ಆದು ಮಲ್ಪೆ ಪರಮಧಾಮರ್ದು ಕಲ್ಪದ ಸಂಗಮೆ ಗೊಟ್ಟು ಬರ್ಪೆ. ಇತ್ತೆನಿಕುಲು ಡ್ರಾಮದ ನಿರ್ದೇಶಕನು ಮುಖ್ಯ ಪಾತ್ರಧಾರಿಯನ್ನು ತೆರಿಯೊಂದರು. ಇಂಚಿನಕುಲು ಮಸ್ತ್ ಶ್ರೀಮಂತ ಆದುಲ್ಲೇರು ಬಂದು ಹದ್ದದ ಪಾತೆರನು ತೆರಿಪೇರು. ಎರ್ಲ ಎಂಚಿನಾದುಲ್ಲೇರು ಮಾತೆರ್ದಲ ಶ್ರೀಮಂತರಿಯರು ಬಂದು ನಿಕ್ಲಿಗೆ ತೆರಿದುಂಡು. ಇಡೀ ಸೃಷ್ಟಿರು ಮಾತೆರ್ದಲ ಶ್ರೀಮಂತರು ಶ್ರೀ ಲಕ್ಷ್ಮೀ ನಾರಾಯಣರಾದುಲ್ಲೇರು. ಇಂದು ಮಾತೆಲ್ಲ ಏರು ಬತ್ತದು ತೆರಿಪವರು ಬಾಬಾ ತೆರಿಪವರು. ಎಂಕಲ್ನಾಥ ಭವಿಷ್ಯದ 21 ಜನ್ಮಗೋಸ್ಕರ ಶ್ರೀಮಂತರು ಏರ್ಲಾಪಜಿರು ಬಂದು ನಿಕುಲು ಜೋಕ್ಲಿಗೆ ತೆರಿದುಂಡು. ನಿಕುಲು ಮಸ್ತ್ ಮಲ್ಲ ಸೇವೆನು ಮಲ್ತೊಂದುಲ್ಲರು. ನಿಕುಲು ಮುಕ್ತಿಧಲ ಆದುಲ್ಲರು. ಭಾರತದ ದೋಣಿ ಮುರ್ಕುದು ಪೋತುಂಡು. ಇಂದು ಸಹ ಡ್ರಾಮುಡುಂಡು. ಭಾರತದ ಮುರುಕಿನಂಚಿನ ದೋಣಿನ ಏರು ಪಾರು ಮಲ್ಪೆರು. ಶಿವಶಕ್ತಿಯರು ನಿಕುಲಾದುಲ್ಲರು. ಯಾನು ನಿಕುಲಿನ ಸ್ವರ್ಗದ ಮಾಲಿಕಾದು ಮಲ್ತೊಂದುಲ್ಲೆ ಬಂದು ಬಾಬಾ ಪನ್ಪೆರು. ಮಾಯೆ ನಿಕುಲಿನ ಪತಿತರ ಆದು ಮಲ್ತುದುಂಡು. ಆಂಡ ಯಾನು ಮಹಾರಾಜ ಮಹಾರಾಣಿ ಆದು ಮಲ್ಪೆ. ನಿಕುಲು ನಾವು ಪ್ರವೃತ್ತಿ ಮಾರ್ಗವಾದುಂಡು, ಸನ್ಯಾಸಿ ನಾವು ನಿವೃತ್ತಿ ಮಾರ್ಗವಾದುಂಡು. ಅವು ಹದ್ದದ ಸನ್ಯಾಸವಾದುಂಡು. ಇಂದು ಬೇಹದ್ದದ ಸನ್ಯಾಸವಾದುಂಡು. ಇತ್ತೆದ ಪ್ರಪಂಚಡು ಮಸ್ತ್ ಸುಳ್ಳು ಭ್ರಷ್ಟಾಚಾರ ಉಂಡು. ಇಂದು ರೌರವ ನರಕವಾದುಂಡು. ನಿಕುಲು ಜೋಕುಲು ಇತ್ತೆ ಈಶ್ವರ್ಯ ಬುದ್ಧಿರ್ದು ಎಂಚಿನ ಒಂದುಲ್ಲರು. ಇತ್ತೆ ಶಿವಬಾಬಾ ಬ್ರಹ್ಮನ ಮೂಲಕ ಎಂಕುಲು ಜೋಕುಲಿಗೆ ವಿದ್ಯೆನು ಓದದು ದೇವತೆಯಾದು ಮಲ್ಪಿರು. 5 ಒಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರರಪ ಕೂಡ ಈಶ್ವರನ ಜೋಕುಲಾಪ. ಕಲ್ಪದ ಸುರುಕುಲ ಸಹ ಈಶ್ವರನ ಜೋಕುಲಾದಿತ್ತ. ಬಾಬರ್ದು ಸ್ವರ್ಗದ ಆಸ್ತಿ ಶ್ರೀಮಂತದಲಕ ನಡಪು ನಡೆದವರ ತಿಕ್ಕೊಂಡು ಆರು ವಿನಾಶಕಾಲ ವಿಪರೀತ ಬುದ್ಧಿತ್ತಿನಂಚಿನಕಲ್ನ ಯಾದವ ಕೌರವಾದುಲ್ಲಿರು. ನಿಕುಲು ವಿನಾಶಕಾಲ ಪ್ರೀತಿ ಬುದ್ಧಿತ್ತಿನಂಚಿನ ಪಾಂಡವರಾದುಲ್ಲರು. ನಿಕುಲ್ನವೇ ಜಯ ಜಯಕಾರ ಆಪುಂಡು. ನಿಕುಲು ಗುಪ್ತ ಶಿವಶಕ್ತಿ ಸೇನ ಭಾರತ ಮಾತೆಯರಾದುಲ್ಲರು. ಇಂದೆಟ್ಟು ಗೋಪ ಗೋಪಿಯರು ರಡ್ಜಲ್ಲ ಉಲ್ಲೇರು. ಪುದರಂತೂ ಮಾತೆಯರ್ನಾದುಂಡು ಬಂದು ಪನ್ಪೇರು. ದೇಪಂಡ ಮಾತೆಯರಿಗೆ ಮಸ್ತ್ ತೊಂದರೆಯನ್ನು ಕೊಡ್ತೇರು. ದ್ರೌಪದಿನೇ ವಿವಸ್ತ್ರ ಮಲ್ತದಿರು. ಭಗವಂತೆ ಎಂಕ್ಲೇನು ವಿವಸ್ತ್ರ ಆಪುನೆರ್ದು ತಪ್ಪರು ಬಂದು ಪನ್ಪೇರು. ತಪ್ಪಲೆ ಬಂದು ಕೇನ್ವೇರು. ಐನದವರ ಬಾಬನೆ ಬತ್ತದು ರಕ್ಷಣೆ ಮಲ್ಪೇರು. ಮಸ್ತ್ ಆಸ್ತಿಲ ತಿಕ್ಕೊಂಡು ಶಿವಬಾಬಾ ಮಧುರ ಬಾಬಾ ಎಂಕುಲು ಇರೆರ್ದು ಆಸ್ತಿನ ಅವಶ್ಯವಾದ ದೆತೊನುವ ಬಂದು ಪ್ರತಿಜ್ಞೆ ಮಲ್ಪುಡು. ಆಸ್ತಿನ ಶಿವಬಾಬರ್ದೆ ದೆತೊನಡಾಪುಂಡು. ಈಶ್ವರನ ಗತಿಮತಿ ಭಿನ್ನವಾದುಂಡು ಬಂದು ಗಾಯನ ಮಲ್ಪೇರು. ಈಶ್ವರನ ಗತಿಮತಿ ಅರೆಗೆ ಗೊತ್ತುಂಡು ಬೇತೆ ಏರೆಗ್ಲ ಗೊತ್ತಿಜ್ಜಿ. ಈ ಈಶ್ವರನ ಗತಿಮತಿ ತೀರಿದುಂಡು. ಐನೇರ್ದವರ ನಿಕುಲು ಜೋಕುಲೆ ಪ್ರತ್ಯಕ್ಷ ಮಲ್ಪುಡು. ಜೋಕುಲೆಗೆ ಸ್ಥಿರವಾಯಿನಂಚಿನ ಆಸ್ತಿಲ ಬಾಬನೆ ಕೊರ್ಪೇರು. ಅಲ್ಪ ಕಾಲದ ಶಾಂತಿಲ ಒಯ್ಕುಲ ಉಪಯೋಗ ಇಜ್ಜಿ. ಅಪ್ಪ ಅಮ್ಮ ಪಂಡು ಪಣ್ಣಗ ಅವಶ್ಯವಾದ ಅಪ್ಪ ಅಮ್ಮರ್ದು ಪ್ರತ್ಯಕ್ಷ ಮಲ್ಪುಡು. ಅಪ್ಪ ಅಮ್ಮ ಏರಾದುಲ್ಲಿರು. ಇಂದಿನ ಜೋಕುಲೆ ಕುಳಿದು ತೆರಿಪೋರು. ಬೇರೆ ಇಡೀ ವಿಶ್ವಗೂ ಬಾಬಾ
ಅತ್ತಂಡ ಅಪ್ಪ ಅಮ್ಮ ಆದುಲ್ಲೆರು ಆರೆ ಆಸ್ತಿನ ಕೊರ್ಪೆರು ಅವಶ್ಯವಾದ ಬಾಬರ್ದು ಆಸ್ತಿ ತಿಕ್ಕುಂಡು ಇತ್ತೆ ಕಲಿಯುಗದ ಅಂತ್ಯವಾದುಂಡು ಕೂಡ ಅವಶ್ಯವಾದ ಬಾಬರ್ದೇ ತಿಕ್ಕೊಡಾಪುಂಡು ಜೋಕುಲು ಬಾಬನು ಪ್ರತ್ಯಕ್ಷ ಮಲ್ಪೇರು ಬಾಬಾ ಜೋಕ್ಲಿನ ಪ್ರತ್ಯಕ್ಷ ಮಲ್ಪೇರು ಕೇವಲ ಎಲ್ಲ ನೊರಿಯನ್ನು ನೆನಪು ಮಲ್ತಾರಡ ನಿಖಲ್ನ ಪುದೆ ಜತ್ತದು ಬಿಡ್ಕೊಂಡು ಪಂಡದು ಬಾಬಾ ಪನ್ಪೇರು ಎಂಕುಲು ಏತು ಸಮಯ ಬಾಬನು ನೆನಪು ಮಲ್ಪ ಪಂದು ನೆನಪದ ಚಾರ್ಟನ್ನು ದೀವೋಡಾಪುಂಡು ಯಾನಂತೂ ಶಿವಬಾಬನ ಸಂತಾನ ಆದುಲ್ಲೇನೆ ಪಂಡತ್ತು ಅಂಡ ಲಕ್ಕೊಂದು ಕುಲ್ಲೊಂದು ನಡತೊಂದು ಏತು ನೆನಪು ಮಲ್ಪ ಪನ್ಪುನ ಚಾರ್ಟನ್ನು ದೀವೋಡಾಪುಂಡು ಪಂದು ಬಾಬಾ ಪನ್ಪೇರು ನೆನಪೇ ಮುಖ್ಯವಾದುಂಡು ವಿಘ್ನಲ ಯೋಗದ ಸಮಯಡೇ ಬರ್ಪುಂಡು ಭಾರತದ ಪ್ರಾಚೀನ ಯೋಗ ಪ್ರಸಿದ್ಧವಾದುಂಡು ಅವು ಹಠಯೋಗವಾದುಂಡು ರಾಜಯೋಗನು ಬಾಬಾ ಕಲ್ಪೆಯರು ಅಕುಲಂತೂ ಬೇತೆ ಬೇತೆ ಯೋಗನು ಕಲ್ಪೆಯರು ಅಕಲ್ ನಾವು ಅಲ್ಪಕಾಲದ ಸನ್ಯಾಸವಾದುಂಡು ನಿಖಲ್ ನಾವು ಬೇಹದ್ದದ ಸನ್ಯಾಸವಾದುಂಡು ಪ್ರವೃತ್ತಿ ಡಿತ್ತುನಲ ಬಾಬನು ನೆನಪು ಮಲ್ಪುಲೆ ಅಂತಿಮ ಸಮಯಡು ಬೇತೆಕುಲು ನೆನಪು ಬರ್ರೆ ಬಲ್ಲಿ ಆತ್ಮಗು ಒಂಜಿ ಬಾಬನ ನೆನಪೇ ಬರುಡು ಅಪಗನೆ ವಿಕರ್ಮಾಜೀತ ಪರು ವಿಕರ್ಮಾಜೀತ ಅದು ಬೇತೆ ಏರ್ಲ ಮಲ್ಪೆರ ಸಾಧ್ಯಜ್ಜಿ ಫಲೆ ಭಾವನೆದ ಫಲ ಅಲ್ಪಕಾಲಗು ದಿಕ್ಕುಂಡು ಅಂಡ ಪತಿ ತೇರೆಡ್ದು ಪಾವನಾದುಪ್ಪುಜಿ ಭಕ್ತರು ಏತೆ ತರೇನು ಹಾಕೊಂಡೆರಡಲ್ಲ ಪಿರ ತಿರುಗುದು ಪೈರ ಸಾಧ್ಯಜ್ಜಿ ಜೋಕುಲು ಮಾತೆಲ್ಲ ಭಗವಂತೆ ಒರಿಯಾದುಲ್ಲಿರು ಆರು ಒಂಜೇ ಸರಿ ಬರ್ಪಿರು 5,000 ವರ್ಷದ ಪಿರೋದ ಲೆಕ್ಕನೆ ಬೈದೆ ಕೂಡ ಕಳೆದು ಪೋದು ತಿಕ್ಕಿನ ಜೋಕುಲ ಮಿಲನ ಮಲ್ಪೆ ಬಂದು ಬಾಬಾ ಪನ್ಪೆರು ಆತ್ಮ ಪರಮಾತ್ಮ ಮಸ್ತ್ ಕಾಲ ದೂರ ಆದಿತ್ಯರು ದೂರ ಇತ್ತಿನಂಚಿನಕುಲು ವಾ ಆತ್ಮ ಆದುಲ್ಲೆರೋ ಅಕುಲೆ ಸುರುಕು ಬರೋಡಾಪುಂಡು ಮಸ್ತ್ ಧರ್ಮದ ವಿನಾಶ ಒಂಜೇ ಧರ್ಮದ ಸ್ಥಾಪನೆ ಐನೆದವರ ಸತ್ಯಯುಗಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಕುಲಾದುಪ್ಪಿರು ಬೇತೆ ಒವ್ವೇ ಧರ್ಮದ ಕುಲು ಒಪ್ಪುಜೇರು ಇತ್ತೆನಿಕುಲು ಕಳೆದು ತಿಕ್ಕಿನ ಜೋಕುಲು ಸುದರ್ಶನ ಚಕ್ರಧಾರಿಯಾದುಲ್ಲರು ಸುರುಕು ಕಳೆದು ತಿಕ್ಕಿನಂಚಿನಕುಲು 5 ಒಕ್ಕ ಸುದರ್ಶನ ಚಕ್ರಧಾರಿಯಾದುಲ್ಲರು ಪಂದು ಪನೋಡಾಪುಂಡು ಇದು ದೇವತೆಲ್ನ ಬಿರುದಾದುಂಡು ಪಂದು ಮನುಷ್ಯರು ಪನ್ಪೇರು ದೇವತೆಲಿಗೆ ಅಲಂಕಾರನು ತೆಜಿಪೇರು ಇದು ಮಾತಲ ಅಕಲ್ನ ಕಲ್ಪನೆಯಾದುಂಡು ಪಂದು ಪನ್ಪೇರು ಮಧುರವಾಯಿನಂಚಿನ ವೃಕ್ಷದ ಸಸ್ಯನು ನೆಡುಪ್ಪೇರು ಪಂದು ನಿಕ್ಲಿಗೆ ತಿರಿದುಂಡು ವಿದೇಶಡ್ಲ ಸಹ ಇಂದುವೆ ಜ್ಞಾನನು ಕೊರಡು ನಿಕ್ಲ್ನ ಸ್ವರ್ಗದ ರಚಯಿತ ಬಾಬಾ ಏರಾದುಲ್ಲಿರು ಅವಶ್ಯವಾದ ಅಪ್ಪೆಲ ಬೋಡು ಬಾಬಾ ಸುಖ ಶಾಂತಿದ ಆಸ್ತಿನ ಕೊರದು ಐಟು ಆರೋಗ್ಯ ಐಶ್ವರ್ಯ ಮಾತೆಲ್ಲ ಕೊರ್ಪೇರು ಪನ್ನಗ ನಿಯಮದ ಅನುಸಾರ ಬಾಬನು ನೆನಪು ಮಲ್ಪಡು ಓ ಭಗವಂತ ಪಂದು ಪನ್ಪೇರು ಆಯ್ನಡ್ದವರ ಎಂಚ ಸರ್ವವ್ಯಾಪಿ ಪಂದು ಪನ್ಪೇರು ಇಂದು ತಪ್ಪಾದುಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ದಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಪ್ರೀತಿದ ಮಾತಾ ಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲ್ನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯವಾಯಿನ ಸಾರ ಒಂಜಿ ವಿಕರ್ಮಾಜೀತಾರೆ ನಡತೊಂದು ತಿರುಗೊಂದು ಬಾಬನು ನೆನಪು ಮಲ್ಪುನ ಅಭ್ಯಾಸ ಮಲ್ಪೊಡು ನೆನಪದ ಚಾರ್ಟನ ಅವಶ್ಯವಾದ ದೀವನಡಾಪುಂಡು ರಡ್ ತಮ್ಮ ಪ್ರತಿ ಚಲನೆ ಹಿಡ್ದು ಬಾಬಾ ಅತನ ಅಮ್ಮ ಬೊಕ್ಕ ಶಿಕ್ಷಕನು ಪ್ರತ್ಯಕ್ಷ ಮಲ್ಪೊಡಾಪುಂಡು ವಿನಾಶ ಕಾಲಡು ಪ್ರೀತಿ ಬುದ್ಧಿ ತಿನಕುಲಾವಡಾಪುಂಡು ಆತ್ಮೀಯ ಸೇವೆನು ಮಲ್ಪೊಡಾಪುಂಡು ವರದಾನ ನಿಖಿಲೆಟ ಜಿಂಜಿನ ಪೂರ್ತಿ ಸ್ಟಾಕ್ ಮೂಲಕ ಮಾತೆರೆಗಳ ಶುಭ ಭಾವನೆ ಶುಭ ಕಾಮನೆದ ಉಡುಗೊರೆ ಕೊರ್ಪುನಂಚಿನ ಮಾಸ್ಟರ್ ಭಾಗ್ಯವಿದಾತ ಭವ ನಿಖಲು ಮಾತೆರ್ಲ ಭಾಗ್ಯದ ಗೆರೆನು ಒಯ್ಪುನಂಚಿನ ಬ್ರಹ್ಮನ ಜೋಕ್ಲಾದು ಉಳ್ಳರು ಐನದವರ ಸದಾ ಬಂಗಾರದ ಉಡುಗೊರೆದ ಸ್ಟಾಕ್ ಜಿಂಜಾಡು ಏಪ ಏರೆನಾಂಡಲ ಭೇಟಿ ಮಲ್ಪರ ಪಂಡಿತನ ಪ್ರತಿಯೊರೆಗಳ ಶುಭ ಭಾವನೆ ಬೊಕ್ಕ ಶುಭ ಕಾಮನೆದ ಉಡುಗೊರೆ ಸದಾ ಕೊರ್ಪರು ವಿಶೇಷತೆ ಕೊರ್ಲಿ ಬೊಕ್ಕ ವಿಶೇಷತೆ ಪಡೆಲೆ ಗುಣ ಕೊರ್ಲೆ ಗುಣ ಪಡೆಲೆ ಇಂಚಿನ ಬಂಗಾರದ ಉಡುಗೊರೆ ಮಾತೆರೆಗಳ ಕೊರೊಂದು ಪೋಲೆ ಒಂಜು ವೇಳೆ ಏರು ವಾ ಭಾವನೆ ಅತ್ತನ ಕಾಮನೆ ಹಿಡ್ದು ಬರಡು ಆಂಡನಿಕುಲು ಆ ಉಡುಗೊರೆ ಅವಶ್ಯವಾದ ಕೊರ್ಲೆ ಅಪಗ ಪನ್ಪೇರು ಮಾಸ್ಟರ್ ಭಾಗ್ಯವಿದಾತ ಸ್ಲೋಗನ್ ಪರಿಶ್ರಮದ ಜೊತೆ ಮಹಾನತೆ ಬೊಕ್ಕ ಆತ್ಮೀಯತೆದ ಅನುಭವ ಮಲ್ಪನೇ ಶ್ರೇಷ್ಠತೆಯಾದೊಂದು ಅಚ್ಚ ಓಂ ಶಾಂತಿ.